ಹಾಯ್ ಮಾತೆರಿಗಳ ನಮಸ್ಕಾರ ಎಂಚೋಲರ್ನಿಕಲ್ ಮಾತಾ ಸೌಖ್ಯ ಆತೆ ವಿಷಯದಾದ ಗೊತ್ತುಂಡೆ ದಾದ ಪಂಡ ಯಾನಿನಿ ಸಾಂಗ್ ಪನೊಂದುಲ್ಲೆ ಅವು ಸಾಂಗ್ ಕೇಂಡಿ ಬೊಕ್ಕ ಎನ್ನಂಚಿತಿನ ಆ ಒಂಜಿ ಅಂಚಿತಿನ ವ್ಯಕ್ತಿ ಇತ್ತೇರ್ನಾಂಡ ಅಕ್ಲೆಗ್ ಶೇರ್ ಮನ್ಪುಲೆ ಲೈಕ್ ಮನ್ಪೊರಂದು ಗೊತ್ತುಂಡು ಬೊಕ್ಕ ಕಮೆಂಟ್ ಅಂತೂ ಮಲ್ಪೊರಂದು ಗೊತ್ತೇ ಉಂಡು ಐಕ್ ಪನ್ನಿ ಎನ್ನಂಚಿತ್ನಕುಲು ಇತ್ತೇರ್ನಾಂಡ ಅಕ್ಲೆಗ್ ಶೇರ್ ಮನ್ಪುಲೆ ಎಂದು ಓಕೆ ಎನ್ ಸಾಂಗ್ ಪನ್ ಪೇಯರ್ಲ ಬಲ್ಲಿ ಪೆರೆ ಪೋಚಿ ಅದನ್ನ ಸ್ಕ್ರೋಲ್ ಮಲ್ಪರೆ ಪೋಚಿ ಮಸ್ತ್ ಭಂಗ ಬತ್ತದ ಬರೆತ್ತೆ ಮಾರೆ ಕೇನು ಬರತ್ತಾ ಓಕೆ ಕೋಕೋ ಕೋರಿಯೇ ಈ ದಾಯೆ ಇಂಚ ಕೆಲೆ ಪೂವಯ ಈ ಇಜ್ಜಂದೆ ನುಪ್ಪು ಸೇರುಜಿಯ ಕಬಬಿಚಿ ಸುಕ್ಕಾಯಿಚಿ ಕೋರಿ ಸಾರಿಚಿ ಚಿಲ್ಲಿಚಿ ಇತ್ತೆಯಾನು ಎಂಚ ಉನ್ ಪುನಿಯಾ ಕಾಯಾದಿ ನಾನು ಗೆಲ್ಮೀನಡು ಉನ್ ಪುನಿಯಾ ಕೋಕೋ ಕೋರಿಯೇ ಈ ದಾಯೆ ಇಂಚ ಕೆಲೆ ಪೂವಯ ನೆನಪು ಬಾಯ್ ಫಾಲೋ ಮನ್ಪರಂದು ಗೊತ್ತುಂಡು ಫಾಲೋ ಮನ್ಪುಲೆ.